ಬಂಟೆನ್ನ ಸಂಘ ಮುಂಬಯಿ ಜ್ಞಾನ ಮಂದಿರ ಸಮಿತಿದ ನಿರೆಂಡು ಶ್ರೀ ಮಹಾವಿಷ್ಣು ದೇವಸ್ಥಾನದ ವರ್ಷದ ಜಾತ್ರೆ ಬಂಟೆನ್ನ ಸಂಘದ ಗುರಿಕಾರೆ ಪದ್ಮನಾಭ್ ಎಸ್ ಪಯ್ಯಡೆ ಅರೆನ ಮಾರ್ಗದರ್ಶನಡು ಜ್ಞಾನ ಮಂದಿರ ಸಮಿತಿದ ಗೈಮೆದ ಗುರಿಕಾರರಾಯಿನ ರವೀಂದ್ರ ಎಂ ಬಂಡಾರಿಲ್ಲ ಮುತಾಲಿಗೆಡು ಮಾರ್ಚ್ 9 ತಾರೀಕಿಗೆ ಬಾರಿ ಗೌಜೆಡು ನಡತುಂಡು. ತಾರೀಕು ಸೋಮವಾರದ ನಿಕಾಂಡೆ ದೇವೇರ್ನ ಪೂಜೆರ್ದ ಬೊಕ್ಕ ಎಕ್ಕ ಭಜನೆ ಸುರಾಂಡು. ಈ ಭಜನೆ ಕಜ್ಜುಗು ಊರುದು ಬೈದಿನ ಬಂಟಲ ಸಜಿಪ ಶ್ರೀರಾಮ ಭಜನಾ ಮಂಡಳಿದ ಕುಲಿರ್ದು ಅಂಚನೆ ಕುರ್ಲ ಪಶ್ಚಿಮದ ಶ್ರೀ ಸೀತಾರಾಮ ಭಜನಾ ಮಂಡಳಿ ಸಂಘದ ಕುರ್ಲಾ ಬಾಂಡು ಪ್ರಾದೇಶಿಕ ಸಮಿತಿ ಚೆರಿಮೇರಿದ ಶ್ರೀ ಉಮಾಮಹೇಶ್ವರಿ ಭಜನಾ ಮಂಡಳಿ ಸಂಘದ ಜೋಗೇಶ್ವರಿ ದಸರ್ ಪ್ರಾದೇಶಿಕ ಸಮಿತಿ ಸಂಘದ ಮೀರಾಬಾಯಿಂದರ್ ಪ್ರಾದೇಶಿಕ ಸಮಿತಿ ಕಲ್ಯಾಣದ ಮಹಿಳಾ ಸಂಘ ಅಸಲ್ದ ಗೀತಾಂಬಿಕಾ ಭಜನಾ ಮಂಡಳಿ ಬಂಟೆರ್ನ ಸಂಘದ ಪುಂಜೋಲನ ಕೂಟ ಶ್ರೀರಾಮ ಭಜನಾ ಮಂಡಳಿ ಇಂಚ ಒಟ್ಟುಗು 16 ಭಜನೆ ಕೂಟಲು ಎಕ್ಕ ಭಜನೆಡು ಪಾಲ್ಪಡದಿತ್ತ. ದೇವೇಂದ್ರ ಪ್ರಾರ್ಥನೆ ಮಲ್ಪನ ಆ ದೇವರು ನಂಗೆ ಇಂಚಿನ ಆ ಊರು ತೀಸೂರ ಮಟ್ಟದ ಆ ಎಡ್ಡೆ ಭಜನೆ ಮಲ್ಪನ ಅಂಚಿನ ಶಕ್ತಿನೇ ಭಕ್ತಿನೇ ಮನಸ್ಸಿನ ಹೃದಯ ಅಂತ ಕೊಡ್ತೇನೆ. ಆ ದೇವರೇ ನಮ್ಮ ಕೈ ಮಂಗಳ ಭಜನೆ ಎಲ್ಲ ಕೊರ್ಲುಡು ಸ್ವೀಕಾರ ಮಲ್ಪಡ ಒಂದು ಪ್ರಾರ್ಥನೆ ಮಲ್ಕೊಂಡು ದೇವೇಂದ್ರ ಫಲಪುಷ್ಪ ಸಮರ್ಪಣೆಯಿಂದ ದೇವೆ ಅಡ್ಡ ಊರದು ಪ್ರಾರ್ಥನೆ ಮಲ್ಪನ ಇದಂ ಫಲಮಿಡ ದೇವ ಸಾಧಿತಂ ಪುರದತ್ತವ ಏನಮೇ ಸುಫಲ ಹೋಯ್ ಜನ್ಮನ ಜನ್ಮನಿ ಮಹಾವಿಷ್ಣವೇ ನಮಃ. कैलास मंदिर सोम सूर्यानल विलोचन हर कैलास मंदिर सोम सूर्यानल विलोचन कामित प्रद करुणि से मगे सदा सुमंगलव कामित प्रद करुणि से मगे सदा सुमंगलव सदा सुमंगलव सदा सुमंगलव. अंबर पुरहर शंभ त्रयंबक शंभरारि गंभीर करुणे शंभो स्वयंभो शंभवा शंभो शंभवा
ಎಕ್ಕ ಭಜನೆಡು 88 ವರ್ಷ ಪ್ರಾಯದ ಬೊಂಬಾಯಿದ ಪುಗರ್ತಿದ ಹಿರಿಯ ಸಾಹಿತಿ ಸುನಿತಾ ಎಂ ಶೆಟ್ರು ಜಕ್ಕಡ ಜವಂದಿ ಲೆಕ್ಕ ಉಲ್ಲಾಸಡು ಪಾಲ್ಪಡಿನವು ವಿಶೇಷ ಆದಿತ್ತಂಡು ಗೈಮೆದ ಗುರಿಕಾರೆ ರವೀಂದ್ರ ಭಂಡಾರಿಲು ಅಂಚನೆ ಅರಿನ ಬುಡೆದಿ ಹೇಮಲತಾ ಆರ್ ಭಂಡಾರಿ ಕರಿಮಣಿನ ದೇವರಿಗೂ ಸೇವೆದ ರೂಪುಡು ಒಪ್ಪಿಸಾಯರು ಬಯ್ಯ ತೋರಣ್ಣ ಮುಹೂರ್ತ ಪುಣ್ಯಹ ವಾಚನ ವಾಸ್ತು ಪೂಜೆ ವಾಸ್ತು ಹೋಮ ಅಂಚನೆ ರಾತ್ರಿ ಪೂಜೆಲ ಬಾರಿ ಗೌಜಡ ನಡತಂಡು ಆಪಾದಮಲಿ ಪರ್ಯಂತಂ ಗುರುಣಾಮಾಕ್ತಿಸ್ವರಯತನಗ್ನಾಃ ಬ್ರಹ್ಮಶ್ರೀ ಕೊಯ್ಯೂರು ನಂದಕುಮಾರ್ ತಂತ್ರಿ ಬೊಕ್ಕ ದೇವಸ್ಥಾನದ ಪೂಜದ ಭಟ್ರು ವಿದ್ವಾನ್ ಅರವಿಂದ ಬಣ್ಣಿಂತಾಯ ಸೇರಿನಂಚ ಬೇತೆ ಬೇತೆ ಭಟ್ರನ ಕುಲ್ ಸೇರ್ದು ದೇವೇರ್ನ ಪೂಜೆನ ಪೊರ್ಲು ಮಲ್ತು ಕೊರಿಯರು
ಸಂಘದ ಪೊಂಜಲೆನ ಕೂಟದ ಒತ್ತು ಗುರ್ಕಾರ್ದಿ ಉಮಾ ಕೆ ಶೆಟ್ಟಿ ಬೊಕ್ಕ ಕೃಷ್ಣ ವೈ ಶೆಟ್ಟಿ ಮೊಕುಲು ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಕ್ಕೆ ಬೊಳ್ಳೆದ ದ್ವಾರ ಅಂಚನೆ ಎನ್.ಬಿ. ಶೆಟ್ರ್ ಬೊಕ್ಕ CA.N.B. ಶೆಟ್ಟಿ ದಂಪತಿಲು ಪಿತ್ತಳೆದ ದ್ವಾರ ಒಪ್ಪಿಸಾಯಿರು. 10 ತಾರೀಕಿಗೆ ಬಯ್ಯಗ್ ನಡೆತಿನ ಸಭಾ ಕಾರ್ಯಕ್ರಮಟು ಸಂಘದ ಗುರಿಕಾರೆ ಪದ್ಮನಾಭ್ ಎಸ್ ಪಯ್ಯಡೆ, ಸಮಿತಿದ ಗೈಮೆದ ಗುರಿಕಾರೆ ರವೀಂದ್ರ ಭಂಡಾರಿಲು ಸೇರಿನಂಚ ಪದಾಧಿಕಾರಿಲು ಪಾಲ್ಪಡೆದಿದ್ದರು. ಜಾತ್ರಾ ಉಚ್ಚೇಡ್ ಬಂಟರ ಸಂಘದ ಒತ್ತು ಗುರಿಕಾರೆ ಚಂದ್ರಹಾಸ್ ಕೆ ಶೆಟ್ಟಿ, ಮಾನದಿಗದ ಪನವದ ಪಾಲವೇರು ಗೋಪಾಲ್ ಶೆಟ್ಟಿ ಐಕಳ, ಬೆಳ್ಳಂಪಾಡಿ ಬಾಲಕೃಷ್ಣ ಹೆಗ್ಡೆ, ಕೃಷ್ಣ ವಿ ಶೆಟ್ಟಿ, ವಿಠಲ್ ಎಸ್ ಶೆಟ್ಟಿ, ಮಹೇಶ್ ಶೆಟ್ಟಿ, CA ಸಂಜೀವ್ ಶೆಟ್ಟಿ, ಡಾಕ್ಟರ್ ಪ್ರಭಾಕರ್ ಶೆಟ್ಟಿ ಬೋಳ, ರಂಜನಿ ಎಸ್ ಹೆಗ್ಡೆ, ಶರತ್ ಶೆಟ್ಟಿ, ಅಶೋಕ್ ಪಕ್ಕಳ, ಕನ್ನೂರ್ ಮೋಹನ್ ರೈ, ಪ್ರೇಮನಾಥ್ ಮುಣ್ಕೂರ್, ನವೀನ್ ಶೆಟ್ಟಿ ಇನ್ನಬಾಳಿಕೆ, ಅಶೋಕ್ ಶೆಟ್ಟಿ ಕಾಪು, ನಂದಳಿಕೆ ನಾರಾಯಣ್ ಶೆಟ್ಟಿ ಎನಂಚ ಮುಲುನ್ ಬನ್ಸ್ ಅಂಚನೆ ತಾಣ ಬನ್ಸ್ದ ಗುರಿಕಾರ್ ನಕುಲು ಅಂಚನೆ ಪದುಕೆರ್ ಬನ್ಸ್ ಸಂಘ ಮುಂಬೈದ ಬೇತೆ ಬೇತೆ ಪ್ರಾದೇಶಿಕ ಸಮಿತಿದ ಗುರಿಕಾರ್ಲು ಅಂಚನೆ ಪದುಕೆರ್ ಪಾಲ್ಪಡೆದಿದ್ದರು. ಲಾಸ್ಟ್ ಸಮಾರೋಪ ಆನಾಗ ಡಾಕ್ಟರ್ PV ಶೆಟ್ಟಿ ಚೇರ್ಮನ್ ಇರ್ತೀವಿ ಇನಾಗ್ರೇಷನ್ ಬ್ರಹ್ಮಕಲಶ ಮಾತ ಆನ ಟೈಮ್ ಬಿಡತ್ತೀನಿ ಇತ್ತಂಗ ಚೇರ್ಮನ್ ಜ್ಞಾನಮಂದಿರ ಚೇರ್ಮನ್ ರವೀಂದ್ರ ಭಂಡಾರ್ಲು ಸವಿಸ್ತಾರವಾದ ಬಂದಿರು ಎಂಚಿನ ಅಂದ ಈ ಜ್ಞಾನ ಮಂದಿರದ ಪಿರೋದು ಏನಾರ ಕಂಟ್ರಿಬ್ಯೂಷನ್ ಎಂಚಿನ ಬೂಟು ಬಂದ ಮಾತ್ರ ಬಂದಿರು ಅಲ್ಲ ಜ್ಞಾನ ಮಂದಿರ ಆನಾಗ ಎಂಕಲ್ಲ ಮಲ್ಲ ಅಮೌಂಟ್ ಬೂಟು ಏನು ಅನ್ಪುಲಿ ಎತ್ತಿದ್ದು ಮಲ್ಲ ಅಮೌಂಟ್ ಎಂಕುಲ್ಲ ಬಾರ್ದ ಇರು ವರ್ಷ ತುಂಬು ಈ ಉತ್ಸವ ಒಂಜಿ ಮಲ್ಲ ಒಂಜಿ ದೇವರನ್ನ ಒಂಜಿ ಸೇವೆ ಮಲ್ಪುನ ಮೋಕೆ ಬಂಡ ನಮ್ಮ ಸಂಸ್ಥಾಪನಾ ದಿನಕ್ಕೂ ನಮ್ಮ ಬಾರಿಯ ಮಾನ್ಯತೆ ಬರ್ಪ ದಂಪತಿನ ಬಾರಿ ಮಲ್ಲ ಕೊಡುಗೆ ಉಂಡು ನಮ್ಮ ಪೊಗ್ಗುನಗರ ಮಿತ್ ಕಲ್ಚರಲ್ ಸೆಂಟರ್ ಪನ್ಪುನ ಅಕಲ್ನ ಪುದರ್ದ ಒಂಜಿ ಬೋರ್ಡ್ ನಂಗೆ ತೋಜುಂಡು ಅವು ಮಾತ್ರ ತಂದೆ ಯಶಸ್ವಿ ಹೋಟೆಲ್ ಉದ್ಯಮಿ ಅದು ಲತಕ್ಕ ಬಂಟು ಸಂಘ ಕೊಡ್ತನ ಅನನ್ಯ ಕೊಡುಗೆಯನ್ನು ಪರಿಗಣಿಸಾದೆ ಮಹಾವಿಷ್ಣು ದೇವರನ ಇನ್ನಿತ ಧಾರ್ಮಿಕ ಸಭಾ ಕಾರ್ಯಕ್ರಮಗಳು ಭಗವಂತನ ಪ್ರಸಾದನು ಈ ಶಾಲ್ದ ರೂಪಡು ಅರ್ಪಣೆ ಮಲ್ದ ದೇವರೇ ಲೆಪ್ಪಡಾದೇರೆ ದಂಪತಿ ಸಮೇತವಾದ ಆಗ್ಲಿ ನಮ್ಮ ಗೌರವ ಮಲ್ಪ ನನ್ನ ದುಂಬುಗಳ ಈರ್ನ ಸೇವೆ ಅಂಜನೆ ಉಪ್ಪಡು ಇಡೀ ಈರ್ನ ಸಂಸಾರಗೂ ಉತ್ತರೋತ್ತರ ಯಶಸ್ವಿ ತಿಕ್ಕಡು ಪಡೆದು ಹಾರೈಕೆ ಮಲ್ತಂದು ಅಧ್ಯಕ್ಷರೇ ಸಹಧರ್ಮಿಣಿ ಸಮೇತವಾದ ಶಾಲು ಪಾಡ್ದೆ ಗೌರವ ಮಲ್ತದೆ ಮಹಾವಿಷ್ಣು ದೇವರನ್ನ ಪ್ರಸಾದ ನೀರಿಗೆ ಕೊಡ್ತ ಒಂಜಿ ಮಲ್ಲ ಜವಾಬ್ದಾರಿ ವಹಿಸೊಂದು ನಕಲು ಬೊಕ ಮಲ್ಲ ಅರಡ ತೋಜೊಂದಾದ ಬನ್ನಗ ಚಿನ್ನರ ಚಿಲಿಪಿಲಿಡ್ ಒಂಜಿ ಬಾಲೆ ಬಾರಿ ಪೊರ್ಲು ಮಲ್ತನಿಗೆ ಆ ಬಾಲೆ ಬೊಕ್ಕ ತೋರ್ವನಗ ಮುರಂದ ಮೀರಾಬಾಯಿಂದರ್ದ ಬಾಲೆ ಅಡೆ ಪೋದು ಆ ಬಾಲೆಗ್ ಒಂಜಿ ಪ್ರೈಸ್ ಕೊರ್ನಿ ಐತೋಟ್ ಒಂಜೆ ಕೊರ್ನ ಆಪುಜಿ ಒಂದು ಮಾತೆಕ್ಕೆಲ ಕೊರ್ನಿ ಮಾತ ಡ್ಯಾನ್ಸ್ ಮಾತಾಕ್ಲೆಲ್ಲ ಕೊರ್ನಿ ಅಂಚೆ ಒಂಜಿ ಮಲ್ಲ ಎಡ್ಡೆ ಬುದ್ಧಿ ಅರಡುಂಡು ಎಡ್ಡೆ ಉಡಲುಂಡು ಮಲ್ಲ ಒಂಜಿ ಕೊಡುಗೈ ದಾನಿ ಅದು ಇನಿ ಸಜಿಪಡ್ದ ಬೈದಿನ ನಮ್ಮ ಒಂಜಿ ಭಜನಾ ತಂಡ ಅಂತೂ ಏರು ಐಕೆಲ ಪಂಡರಿ ಅನ್ನೋ ಒಂಜಿ ನಗದು ಬಹುಮಾನ ಉಂಡು.